ఓకే సో ప్రవీణ్ పంటున్నారన్న ಒಂಜಿ ನಂಬರ್ ಎಂಕ್ಲೆಗೆ ತಿಕ್ಕದನು मेरे फ्रेंड मेरा नंबर कोर्दु मेरे बक्रमान प्ले पणद ಎಂಕ್ಲೆಗೆ ಕಡ ಪುಡ್ದು ಪಂತೇರ್ मेरे बक्रमान प्ले ಎಂದು ಸೊ मेरे ಕಾಲ್ ಮಂತದ मेरे बक्रमान ನಂಚಿನ ಪೊರ್ತು ಇತ್ತೆ ಬಲೆ ಲೆಟ್ಸ್ ಗೋ ವಿಲ್ ಸಿ ವಾಟ್ ವಿಲ್ ಹ್ಯಾಪನ್ ನೌ. हेलो सर नमस्ते. सर राधेश पंद सर. सर ऑक्सीजन कमी आते सर. ऑक्सीजन मुल्प कमी उंडिगे सर निंक्ले देश अडिते अंदे सर अवे सर ऐकी एरड काल बंतद केन गंद काल मल्तिनी ಒಂಜಿ ಅಂಡೆ ಮಿನಿ ತಿಕ್ಕುವ ಅಂದೆನಾ ಅಂದೆ ಸರ್ ಗ್ಯಾಸ್ ಅವ ಗ್ಯಾಸ್ ದತ್ತೆ ಸರ್ ಆಕ್ಸಿಜನ್ ದ ಅದು ಗ್ಯಾಸ್ ತೊಂಡು ಗ್ಯಾಸ್ ತಂಡ ಇಂಕ್ಲು ಒಂಜಿ ಐನ ಆಚಿನ ಗ್ಯಾಸ್ ದ ಬರ್ತಿ ಸರ್ ಆಕ್ಸಿಜನ್ ದ ಒಂಜಿ ಅಂಡೆ ತಿಕ್ಕುವೆ ಸರ್ ಬೇರೆ ಇರೆಗೆ ಅಂತ ಕೊರ್ಕ ಕೊರ್ ಎಂಕೆ ಸರ್ ಎಂಕೆ ಕೊರ್ಕ ವ್ಯವಸ್ಥೆ ಮಾಡ್ಬೋದು ಏಪ ತಿಕ್ಕು ಸರ್ ಯಾಪ ಬಲ್ಲೆ ಇನಿಯೇ ಸರ್ ಇನಿಯೇ ಬಲ್ಲೆ ಒಂಜಿ ಏನಪೋಯ್ ದಡೆ ಎತ್ತವಲಿ ಏನಪೋಯ್ ದಡೆಗ ಅಂದೆ ಸರ್ ಏ ಪಾತಿರ್ನು ಅತಿ ಆನ್ ರಾಧೇಶ್ ಬಂದೆ ಸರ್ ಬಂಡೆ ಅತಿ ಅವೇ ಎಂಕೊ ಒಂಜಿ ಅಂಡೆ ಗ್ಯಾಸ್ ಬೋಡಿತ್ತುಂಡು ಆಕ್ಸಿಜನ್ ಆಕ್ಸಿಜನ್ ಅಂದೆ ಸರ್ ಆಕ್ಸಿಜನ್ ಎಂಕ್ಲೆ ಇರೆಗೆ ನಂಬರ್ ಕೊರಿಯರನ್ನ ಇರೆಗೆ ನಂಬರ್ ಎಂಕ್ ತಿಕ್ಕುಂಡು ಸರ್ ಈರಂಜಿ ಎಂಕ್ ಅಂಜ ಅಂಡೆ ಒಂಜಿ ಎತ್ತಾಲೆ ಸರ್ ಅಂಡೆ ಅಂದೆ ಎನ್ನ ಮಂಡೆವ ಇರ್ನ ಮಂಡೆ ಬರ್ಚಿ ಸರ್ ಐಟ್ ದಾಲ ಇಜ್ಜಿ ಯಾವ್ದ ಇದಕ್ಕೆ ಅಂದ ಓಲ್ತು ಪಾತಿರ್ನು ಬಲ್ಲೆ ಯಾನು ಕುಡ್ಲಾಡ್ದು ಸರ್ ಅಂದ ಎಂಕೊಂಜಿ ಏರ್ ಮಾರ ರಾಜೇಶ್ ಒಂಜಿ ಅಂಡೆ ತಿಕ್ಕುವೆ ಅಂದೆ ಕೊರ್ಕ ಬಲೆ ಒಂಜಿ ಏನಪೋಯ್ ಮುಟ್ಟ ಎತ್ತಾಲೆ ಸರ್ ಪ್ಲೀಸ್ ಏನಪ್ಪಾಯಗ ಏನಪ್ಪ ಅಂದಕ್ಕೆ ನಮ್ಮ ಎನ್ನಕ್ಕೆ ಪಾಡ್ರಾಪುಂಡಿ ಆಕ್ಸಿಜನ್ ಒಯ್ಕೆ ಸರ್ ನಮ್ಮ ಇಂಚಿನ ಅಂಡೆಗೆ ಎಲ್ಪಿಜಿದಕ್ಕೆ ಅವು ಗೊತ್ತಿಜ್ಜಿ ಸರ್ ಎಂಕೊಂಜಿ ಅಂಡೆ ಎಂಚಾನ್ಲ ಎತ್ತಾಲೆ ಸರ್ ಒಯ್ಕು ಬೋಡಿತ್ನ ಪಾಡ್ಲಿ ಅಯ್ಯೋ ಅತ್ತೆ ಅಂದೆ ಸರ್ ಏನಪ್ಪ ಇರೆಗೆ ತಿಕ್ಕೊಂಡತ್ತಿ ಏನಪ್ಪ ಆಕ್ಸಿಜನ್ ಉಂಡತ್ತಲ್ಲ ಏನಪ್ಪ ಹಿಡಿತಿನ ನಿರಡಕೇನ್ ವೀನಿ ಅಂದ ಇಜ್ಜ ಏನಪ್ಪ ಹಿಡಿತಿನ ನಿರಡಕೇನ್ ಮೇನ ಇರ ಎಂಚಿನ ಬಾರ್ತಿರ್ವಾರ ಸರ್ ಅಂದ್ ಏರ್ ಪಾತಿರ್ನಿ ಪಲ್ಲೆ ಮಾರ್ರೆ ಯಾನ್ ರಾಧೇಶ್ ಬಂದು ಸರ್ ಅಂದ್ ರಾಜೇಶ್ ಬಂಡ ಏರಿಂದ ಅವ್ರಚ ರಾಧೇಶ್ ಮುಲ್ಪ ಕುಡ್ಲಾಡ್ದು ರಾಧೇಶ್ ಕಾಲ್ ಮಾಡ್ಕೊಂಡು ಅಂದ್ ಇರೆಗೆ ಏರ್ ನಂಬರ್ ಕೊಡ್ತೀನಿ ಯಾನ್ ಐತ ಬಗ್ಗೆ ಇರೆಗಿತ್ತೆ ನಂಬರ್ ಕೊರ್ತಿನಾರ್ ಮುಖ್ಯನತ್ ಎಂಕ್ ಮುಲ್ಪ ಆಕ್ಸಿಜನ್ ಮುಟ್ಟವನ್ ಮುಖ್ಯ ಇರಿಗೆ ಓ ಸಾರಿ ಸರ್ ಯಾನ್ ಇರ್ ಮಿಸ್ಅಂಡರ್ಸ್ಟ್ಯಾಂಡ್ ಆತ್ರಿ ಯಾನ್ ಏರ ಫ್ರೆಂಡ್ ಬಂದು ಪಾತಿರ್ನಿ ಆಕ್ಚುಲಿ ಇರೆಗೆ ಮಿಸ್ಅಂಡರ್ಸ್ಟ್ಯಾಂಡ್ ಆತ್ರಿ ಎನ್ನ ನಂಬರ್ ಹತ್ತವು ಸರ್ ಎಂಚಿನ ಸರ್ ದಾದ ಪಾತಿರ್ವಾರು ಇದು ದಾದ ಪಾತಿರೋದಿಲ್ಲ ಕುಸಲ್ ಪಾತಿರೋದಿಲ್ಲ ಸೀರಿಯಸ್ ಪಾತಿರೋದು ಗೊತ್ತಾവുന്നു ಸರಿ ಏನು ಸೀರಿಯಸ್ ಗೆ ಏನೊಂದಿಲ್ಲ ಸರ್ ಹೆಂಗ್ ಕೊಂಚ ಅಂಡೆ ಎತ್ತಾಲೆ ಎಂದಿ ಅನ್ನಿರಗೆ ಮನ್ಪು ನೀರು ಐಕಿ ಇರು ಕುಸಲ ನೀರು ಗ್ಯಾಸ್ ದಂಡೆ ಅವು ಒಂದು ಇರು ಪನೊಂದಿಲ್ಲ ರತಿ ಬೋಡಿತ್ತಿನರಿಗೆ ಫೋನ್ ಅಂತ ಇರು ಪಕ್ಕಾರ ಜನ ಏರಿಯರಿಗೆ ಫೋನ್ ಮಂತಂದ ಯಾನ್ ಇರೆಗೆ ಕಾಲ್ ಮಾಡ್ತೀನಿ ಎರಡ ತಿಕ್ಕುಣ ಬಂದ ಎಂಕ ಬಂಡೆರ ಐಕ್ ಪ್ರವೀಣ್ ಬಂಡ ಇರತ್ತೆ ಪ್ರವೀಣ್ ಯಾನಿ ಪ್ರವೀಣ್ ಇರು ಏರ್ ನಂಬರ್ ಕೊರ್ದಿ ಎಂಕ ಪಕ್ಕಾರ ಟೈಮ್ ವೇಸ್ಟ್ ಮಾಡ್ಬೋದು ಫೋನ್ ದಿಲೆ ಸರ್ ಯಾನ್ ಎಂಚಿನೆ ಸರ್ ಫೋನ್ ದಿಲೆ ಎಂಕ ಕೊಂಚ ಅಂಡೆ ಒಂಜಿ ಎತ್ತಲೆ ಸರ್ ಐದು ಇರ್ನೆ ಒಂಜಿ ಲಿಮಿಟ್ ಉಂಟು ಪ್ರತಿ ಒಂಜಿ ಲಿಮಿಟ್ ಜಾಸ್ತಿ ಆತ ನಾವು ಎಡ್ಡೆ ಹಾಪುಚಿ ಓಲ ಕುಸಲ್ ಓಕೆ ಸರ್ ಎಂಕ ಒಂಜಿ ಅಂಡೆ ಸರ್ ಪ್ಲೀಸ್ ಸರ್ ಹಲೋ ಹಲೋ ಸರ್ ಪ್ಲೀಸ್ ಸರ್ ಒಂಜಿ ಅಂಡೆ ಎತ್ತಲೆ ಸರ್ ಪ್ಲೀಸ್ ಸರ್ ದಾದ ಗೊತ್ತುಂಡೆ ಯಾನ್ ಬಂದೆ ಫಸ್ಟ್ ಆಫ್ ಆಲ್ ಇರು ಏರಿಂದ ಇಂಕು ಗೊತ್ತಿದ್ದ ಯಾನ್ ಈತ ಪೋತಿರನೆ ತಪ್ಪು ಮಗ ಪಿರ ಇರು ಗಡಿ ಉಪದ್ರ ಅಂಪುಚಿ ಏರಿಂದ ಪಂಡರ್ನ ಎಡ್ಡೆ ಹಾಪು ಇದನ್ನಂತ ಐಕೆ ಮರ್ಯಾದೆ ಉಪ್ಪುಚಿ ಓಕೆ ತಪ್ಪುದಾಯ ಸರ್ ಅಂದೆ ಪಿರ್ಕಿಲಾಗ ಪಾತೆಂದ ಅರ್ಥ ಉಂಡ ಪಿರ್ಕಿಲೆಕ ದಾದೆ ಸರ್ ಆಕ್ಸಿಜನ್ ಅಂಡೆ ಆಕ್ಸಿಜನ್ ಕಮ್ಮಿ ಉಂಡು ಐಕೆ ಅನಿರಡು ಒಂಜಿ ಹೆಲ್ಪ್ ಮನ್ಪ್ಲಿಂದ ಕೇನಿ ಸರ್ ರೈಟ್ ದಾದುಂಡು ಆಕ್ಸಿಜನ್ ಎರಡಿಗೆ ನೀರಿ ಪಕ್ಕದ ತಿಗಿನಾಕ್ಲಿದೆ ಆಕ್ಸಿಜನ್ ಕೊರ್ಲಿದ ನಿಂದು ಅವು ಅತ್ತೆ ಸರ್ ಇದು ಮಸ್ತ್ ಜನಕ್ಕೆ ಹೆಲ್ಪ್ ಮನ್ಪೋರತ್ತೆ ಅಂಚಂಜಿ ಇರೋ ನಂಬರ್ ಎಂಕ ಕೊರಿಯರ್ ಮೇರೊಂಜಿ ಅದು ಏರ್ ಬಂದಿರಿ ಯಾನ್ ಹೆಲ್ಪ್ ಮನ್ಪ ಅಂದ್ ಎಂಕ್ಲೆ ಎಂಜಿನ ಹೆಲ್ಪ್ ಮನ್ಪರೆ ಎಂಕ್ಲೆ ಮೂಲ ಹುಷಾರಿ ಜನ ಬೂರ್ದ ಮಾರೆ ಪೇಟೆಗ ಮೇಲೆಗ ಪಾತಿರೋದಿಲ್ಲ ಅತ್ತೆ ಸರ್ ರೈಟ್ ದಾದು ಸರ್ ಒಂಜಿ ಕುಡೋರಿಗೆ ಹೆಲ್ಪ್ ಮನ್ಪು ತಪ್ಪ ಸರ್ ತಿಗಲ್ದ ಕಟ್ಟ ಫೋನ್ ದಿಲಿ ಹೆಚ್ಚಿನ ಸರ್ ಇದು ಇಂಚ ಮಾತ ಪಾತಿರ ಬಲ್ಲಿ ಸರ್ ಯಾನೊಂಜಿ ಹೆಲ್ಪ್ ಕೇಂದ್ರ ಕಾಲ್ ಮಾಡ್ತೀನಿ ರೀ ಸಾರ್ ಏರಿಂದ ಪಾತ್ರ ಸಾವ್ದ ಹೆಲ್ಪ್ ಇರ್ನ ಕಾರ್ಮ ಇಲ್ಲ ಸರ್ ಇರು ಬೆಚ್ಚಡ ಪಾತ್ರ ಹೊಡ್ತಿ ಸರ್ ಎಡ್ಡಿ ಕಾಲ್ ಮಾಡ್ತಿದ್ದೆ ಸಾವ್ ದಿಲೆ ಫೋನ್ ದಿಲೆ ಪಕ್ಕರ್ ಜನ ಎಂಕ ಮೂಲ ಹುಷಾರಿಜ್ಜಿ ಮಾರ ಇಲ್ಲ ಬೆಚ್ಚ ಮಾತ ಪಾತ್ರ ಬಲ್ಲಿ ಸರ್ ಈ ಬೇಜಾರಪ್ಪ ನಿಂಕ್ ಹಲೋ ಪೆಟ್ಟಿ ಕಮ್ಮಿ ದೇರಿಗೆ ಬಂದ್ವಿ ಹಲೋ ಹಲೋ ದಾಯ್ ಸರ್ ಕಟ್ ಮಾಡ್ತೀನಿ ದಾಯ್ ಸರ್ ಕಟ್ ಮಾಡ್ತೀನಿ ಇರ್ನ ಪುದಾರಲ್ಲ ಅಂಚನೆ ಬರೋದು ಡ್ಯಾಶ್ ఉంది ಕರೆಕ್ಟ್ ಗೊತ್ತಾವು ಡ್ಯಾಶ್ ಬಂಡ ಇರ್ನ ಪುದಾರ ಟ್ರೂ ಕಾಲರ್ ಡ್ಯಾಶ್ ಬರೋದು ಇರು ಟ್ರೂ ಕಾಲರ್ ಅಂಚ ಗೊತ್ತಾವು ಇರು ಟ್ರೂ ಕಾಲರ್
ಟ್ರೂ ಕಾಲರ್ ಎಕಡೆ ಬೈದನ್ ಡ್ಯಾಶ್ ಡ್ಯಾಶ್ ಈರು ಈರು ಸುರುಕು ಕಾಲ್ ಕಟ್ ಮಂತ್ನದು ಮುದ ಅದೊಂದು ಬಂದು ಕಾಲ್ ಕಟ್ ಮಾಡ್ತೀನಿ ಈರು ಓ ಈರು ಕಾಲ್ ಕಟ್ ಮಂತ್ನದು ಮುದ ಅದನ್ನ ಪಂಡರತ್ತೆ ಇಂಕ್ ಒಂದು ಪೆಟ್ಟು ಕಮ್ಮಿ ఉంది ಪೆಟ್ಟಿಗ ಮೀ ಈರ್ನ ಬುದರವು ಇದ ಫೋನ್ ಮಂದಿನಿ ರೀ ಅವೇ ಯಾನ್ ಹೆಲ್ಪ್ಗೆ ಏನ್ ರತೆ ಕಾಲ್ ಮಾಡ್ತೀನಿ ಈಗ ಎಂಕಿ ಹೆಂಗ ಆಯ್ತು ಕನ್ಸರ್ನ್ ಪರ್ಸನ್ ಹತ್ತು ಮಾರ್ರೆ ಯಾನ್ ಈರ್ನ ನಂಬರ್ ಕೊರಿಯರನ್ನ ಈ ಹೆಲ್ಪ್ ಮಾಡ್ಕೊರಂದ ಐ ಕ್ಯಾನ್ ಕಾಲ್ ಮಾಡಿ ಏರ್ ಕೋರ್ನಿ ಬನ್ನಿ ಎಂಕೇನೂರು ಏರ ಗುರುತದಾರ ಮುಲ್ಪ ಕೊರಿಯರ್ ಏನಪ್ಪ ಹಾಸ್ಪಿಟಲ್ ತಲ್ಪ ಓನ್ ಹಾಸ್ಪಿಟಲ್ ಯಾರಿಗೆ ಬುದ್ಧಿ ಕೊರ್ನಿ ಯಾರಿಗೆ ದೇವರ ಒಂದು ಹೆಲ್ಪ್ ಮಾಡ್ತಾನ ಯಾರಿಗೆ ಮನೋಭಾವ ಕೊಡ್ತೀರಿ ಇರೇ ಕೊರ್ತಿಸಿ ಆಂಡ್ ಮಾರ್ರೆ ಎಂಕ್ಲಿ ಆಕ್ಸಿಜನ್ ಎಂಕ್ಲಿ ಒಲ್ತುರ್ತಿತ್ತು ಅರೇಂಜ್ಮೆಂಟ್ ಮಾಡ್ಬೋದು ಬಲ್ನಿ ಈ ರವೇನೆ ಪನ್ಪುನತೆ ಎಂಕೊಂಜ್ ಅರೇಂಜ್ ಮಾಡ್ಪಾರ ಆಪುಜಿ ಸಾರಿ ಮಲ್ಲೆಜ್ಜಿ ಒಂಜಿ ಧೈರ್ಯ ಆಂಡಲ ಇರ್ ಜಿಂಜೋನು ಎಂಕ್ಲ ಹುಷಾರಿಗೆ ಅಂದುಲ್ಲ ಮಾರ್ರೆ ಮೂಲು ಮರಲೆಲ್ಲ ಪಾತ್ರುಚಿ ಈ ರೀನ ಮನೆ ಫೋನ್ ದಿಲೆ ಹಲೋ ಹಲೋ ಹಾಗತ್ತೆ ಈರು ಬೆಚ್ಚ ಪಾತ್ರೆ ಚಿರಗ ಆಪುಜಿಂದ ಆಪುಜು ಹಲೋ ಪ್ರವೀಣ್ ಸರ್ ನಮಸ್ತೆ ರಾಧೆ ಕುಶಲ್ ಗುಂಜಿ ಅರ್ಥ ಉಂಟು ಸರ್ ರಾಘವ್ ಸೂರಿ ಬಂದು ನಮ್ಮ ಕುಡ್ಲ ಚಾನೆಲ್ ಹಿಡಿದು ಕಾಲ್ ಮಾಡ್ತದುಪ್ಪುನು ರಾಘವ್ ಓಕೆ ಬನ್ನಿ ಸರ್ ಸೊ ಸಚಿನ್ ಇರ್ನ ನಂಬರ್ ಕೊಡ್ತೀರ ಬಕ್ರಾ ಅನ್ಪೇರ ಪಂಡೀರಿ ಓಕೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಓಕೆ ಬೈ ಈ ಒಂದು ಸ್ಪೆಷಲ್ ಪ್ರೋಗ್ರಾಮ್ ಬಕ್ರಾಸ್ ನಿಕ್ಲಿನ ಎದುರು ಬರೋಂದೇ ಒಪ್ಪುಂಡು ಯಾನ್ ರಾಘವ್ ಸೂರಿ ಆಕ್ಲೆ ಬಕ್ರ ಮನ್ಪುರ ಕೊಲ್ಲೊಂದು ರೂಪಾಯಿ ಸೊ ನಿಕ್ಲ ರಥ ಮನ್ಪುಡು ಬಂಡ ನಿಕ್ಲಿಗೆ ಏರನಾಡ್ಲ ಬಕ್ರ ಮನ್ಪುಡು ಇತ್ತು ನಾಕ್ಲ ನಂಬರ್ನ ತಿರ್ತು ಕೊಡ್ದು ಉಪ್ಪುನಂಚಿನ ವಾಟ್ಸ್ಆಪ್ ನಂಬರ್ ಕಡಪುಡ್ದು ಆಕ್ಲೇನು ಬಕ್ರ ಮನ್ಪುನಂಚಿನ ಬೇಲೆ ಎಂಕ್ಲ ಅಂದು ಪನೊಂದು ಇನ್ನಿತ ಈ ಪ್ರೋಗ್ರಾಮ್ ಸೈನ್ ಆಫ್ ಮಾಡ್ತೊಂದುಲ್ಲೆ ಯಾನ್ ನಿಕ್ಲ ರಾಘವ್ ಸೂರಿ ಕೂಡ ನಿಕ್ಲ ಎದುರು ಬರೋಂದು ಅಡ್ಡೆ ಮುಟ್ಟ ಟೇಕ್ ಕೇರ್ ಅನ್ ಬಾಯ್ Nah.